ಸೊ ಹಾಯ್ ಮತ್ತೆ ರಗ್ಲ ಮೀನ್ ಕಾಯಿ ತೊಂಬತ್ತೆ ಅಂಚ ಖಾರ ಸೂಪರ್ ಮೀನು ಇಂಗ್ಲ ಕೋಡೆದ ಬಂಗ್ರೆ. ಸೊ ಒನ್ಸ್ ಅಗೇನ್ ಹಾಯ್ ಮತ್ತೆ ರಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ ಕೊಡ್ಲ ದಾದಾ ಪಂಡ ಬಿದ್ದೊಂದಿಲ್ಲ ಪಂಡ ಕುದ್ದದ ದಸರಾ ಬಾರಿ ಗ್ರ್ಯಾಂಡ್ ಇರ್ತಾರೆ ಅಂಚ ಮಸ್ತ್ ಜನ ಬತ್ತುಪ್ಪೋರು ದಸರಾದ ಪ್ರೊಸೀಜನ್ ತುಯಾರೆ. ಸೊ ಕೆಲವರಿಗೆ ಬರ್ರೆ ಆತಜಿ ಪಣ ದೂರ ದೂರ ಬರೋಡು ಫ್ಯಾಮಿಲಿ ಜೋಕುಲು ಟ್ರಾನ್ಸ್ಪೋರ್ಟೇಷನ್ ವೆಹಿಕಲ್ ಇಜ್ಜಿ ಮಸ್ತ್ ರಶ್ ಕೋಡೆ ಯಾನ್ ಆಕ್ಚುಲಿ ಎಂಗ್ಲೆ ಮಧ್ಯಮ 10 ಇಯರ್ ಅಂಡ್ ಅಪ್ಪಗಾರ್ದು ಪೋಂದುಲ್ಲ ದಸರಾಗ ಲಾಸ್ಟ್ ಮೂಟ ಉಂತಿನಿ ಪಂಡ ಕೋಡೆ ನಾನು ಅವಲ ಮೊಲೆನು ಬೇರೆ ಅವರ ಶೋಲ್ಡರ್ ಕುಲ್ಲದು ಅವರ ಪತ್ತೊಂದು ದಾಯ್ ಪಂಡ ನಮಕ್ಕೆ ಆ ಕ್ರೌಡ್ ಅಂಚಿಂಚಿ ಮೂವ್ ಮನ್ಪೇರ ಜಾಲಿ ಎಂಕ್ಲೆಗೆ ಅರ್ಧ ಬರ್ಪಲ್ ತಿರ್ತು ಬುಂಡ ಮಿತ್ತಿಡು ತೊಂದು ಬುಲಿಪೆರ ಅಂಡ್ ದಾದ ಒಟ್ಟಾರೆ ದಾಯಿಗೋಸ್ಕರ ಪೋದು ಆತ್ ಭಂಗ ವೈದ ಪಂಡ ಎಂಕ್ಲೆಗ್ಲ ಒಂದ್ ಎಂಕ್ಲಾನೆ ಸೆಕೆಂಡ್ ರೀಸನ್ ನಿಕ್ಕುಲು ಸಮ್ ಪೀಪಲ್ಸ್ ಬರ್ರೆ ಆತಿದ್ದ ಪಂಡ ಮಸ್ತ್ ದೂರದಕ್ಲಿಲ್ಲ ಕುಡ್ಲಕ್ ಬರೋಡು ಕುದ್ರೋಳಿ ದಸರಾ ತೂವೋಡು ಪಂದು ಪೂರೇ ಗ್ಲಾಸ್ ಬಟ್ ಬರ್ರೆ ಆಪು ಜೊತೆ ಇದೆ ಪಂಡ ಅಂಚ ಉಂಡು ಸಿಚುವೇಶನ್ ಒಂಜಿ ಸ್ಕೂಲ್ ಸ್ಟಾರ್ಟ್ ಮನ್ನದನಿ ಬೊಕ್ಕೊಂಜಿ ಕೆಲವರಿಗೆ ಪೂರರೆ ಡಾಕಲ್ ಓನ್ ವೆಹಿಕಲ್ ಉಂಡು ಪಂಡ್ರೆ ಅಜ್ಜಿ ಬಸ್ ಟು ಬತ್ತದು ಮೂಲು ಉಂತುದು ಅವೆನ್ ತೂದು ರಿಟರ್ನ್ ಪೋನಾಗ ಟೈಮ್ ಆಪುಂಡು ಅಂಚಿನ ವೆಹಿಕಲ್ ಅಂಚೆಗೋಸ್ಕರ ಪೂರ ಏ ತರ್ನ ಕೈಟಾಪುಂಡು ಆತ್ ವಿಡಿಯೋನು ಮಂತದೇರು ಲಾಂಗ್ ಉಂಡು ಸಪೋರ್ಟ್ ಮನ್ಪ್ಲೇ ಪ್ಲೀಸ್ ನನ್ನಲ ದಾಲ ಎಚ್ಚ ಇಂಕ್ಲೆಡ್ ದಾಲ ಅಂಚಿ ಆದಿತ್ತಂಡ ಕಮೆಂಟ್ ಮನ್ಪ್ಲೇ ಆತೆ ನಾನು ಅರ್ಲೆ ಗೊತ್ತಿಲ್ಲ. ಸೊ ವಿಡಿಯೋ ಮಂತಿನ ಉದ್ದೇಶ ಈತೆ ದಾಪಂಡ ಈ ವಿಡಿಯೋ ಎಂಕ್ ಪಣ ಎನ್ನ ಕ್ಯಾಮರಾಗೆ ಎಂಚದೋಜನೆ ಯಾನು ದಾದ ದಸರಾ ತೂತೆ ಅವೇ ನಾನು ಪಾಡೊಂದುಲ್ಲೆ ಇಂದು ಕಾರಣ ಐತೆ ದಾಪಂಡ ಮಸ್ತ್ ಜನ ಕಾಸ್ತ ಪುಣ ಮ್ಯಾಂಗ್ಳೂರು ದಸರಾ ತೂರೆ ಈವನ್ ಕೋಡೆ ಟೂರಿಸ್ಟ್ ನಕುಲು ಮಾತ ಬೈದೇರು ಬೇತ ಕೊಡಿರ್ದು ಅಂಚಿನ ಊರ್ದಾಕುಲು ಕೆಲವರು ಬೇಲೆಗಂದು ಬ್ಯಾಂಗ್ಳೂರು ಅಂಚಿ ಇಂಚೆ ದೂರ ದೂರ ಪೋದುಪ್ಪೇರು ಕೆಲವರು ಪಿದೇ ಊರುಡುಲ್ಲೇರು. ಸೊ ಅಕ್ಲೆಗೋಸ್ಕರ ಅಂದ್ ಮಾತಾಡೋಗೋಸ್ಕರ ಏನೊಂಜಿ ಎಫರ್ಟ್ ಪಾಡ್ದು ಮಲ್ತದೆ ಆತ ಜನದ ಎಡಿಟ್ ಪೋದು ವಿಡಿಯೋ ಮಾಡ್ತದೆ. ಸೊ ಈ ವಿಡಿಯೋ ಎಂಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚನೆ ಚಾನಲ್ ಹೊಸತಾತು ಒಂದಿತ್ತನ ಸಬ್ಸ್ಕ್ರೈಬ್ ಮಲ್ಪೋಲಿ ಅಂಚನೆ ಹೇರಿಗೆ ಮತ್ತೆ ಈ ವಿಡಿಯೋ ಶೇರ್ ಮಲ್ಪೇರುಂಡು ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟೆಡ್ ಪಾಡ್ಲೆ ಎಂಚ ಆತನದ ಆದ ಎಂಚಿನಂದು. ಸೊ ವಿಡಿಯೋ ಕ್ಲಿಪ್ ಪಾಡೋದಿಲ್ಲ ಜಾಸ್ತಿ ದಲ ಪಾತ್ರೆ ರುಚಿ. ಸೊ ತೂಲೆ ಎಂಚ ಆತನಂದ ಸಂಘ ರಿಜಿಸ್ಟರ್ಡ್ ದುಡ್ಡು ಪದವು ಮಂಚಿ ಪರೋಪಕಾರ ಭೂಮಿಯಾಯ ಉಡುಪಿಯ ಅಲೆಯೂರಿನ ಬಾಡಿಗೆ ನಿವಾಸಿಗಳಾದ ಚೈತನ್ಯ ತಂದೆಯರ ಅವರ ಪುತ್ರಿ 20 ವರ್ಷದ ಕಿರಣ ಪ್ರಾಥಮಿಕ ಶಿಕ್ಷಣ ಪಡೆಯುತ್ತಿರುವ ಸಂದರ್ಭ ಈ ಘಟನೆಯಿಂದ ಕುಟುಂಬ ಭರಿಸಿಬಿಡುವಂತ ಆಘಾತಕ್ಕೆ ಎಲ್ಲ ಇವತ್ತು ಬದುಕಕ್ಕೆ ಬಾರಿ ಕೊಂಡದ ಶೃಂಗಾರ ಕೊಟ್ಟು ಕೊಂಡಂಚಿನ ಮಹಾನಗರ ಮಾಲೀಕರ ಅಲ್ಪ ಕೊಟ್ಟಿದ್ದ ಈ ಗೌರವ ಇಡೀ ಊರಿನ ಈ ಒಂದು ಶುಭ ಸಂದರ್ಭದಲ್ಲಿ ಇವತ್ತು ಡಾಕ್ಟರ್ ವೈ ಭರಶೆಟ್ಟಿ ಅವರಿಗೆ ಈ ಸಂದರ್ಭದಲ್ಲಿ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ
ಬಾಳ ಬಲ್ಲವರಿಗೆ ತಂಬೂರಿ ದೇವ ಮಾಡಕಾರ ಕಿಸಿದ ತಂಬೂರಿ ಫ್ರೆಂಡ್ ಎಲ್ಲಿತ್ತು ನಡೆದಿದ್ದು
ಗಣೇಶ್ ಶೆಟ್ಟಿ ಹೋಟೆಲ್ ಫುಡ್ಲ್ಯಾಂಡ್, ವಾಸುದೇವ್ ಕಾಮತ್ ಕಿಂಗ್ಸ್ ಕೋರ್ಟ್ ಮೈಸೂರು, ಶ್ರೀನಾಥ್ ಹೆಬ್ಬಾರ್ ಲ್ಯಾಂಡ್ ಟ್ರೇಡರ್ಸ್ ಮೈಸೂರು, ಅಶೋಕ್ ಚೌಟಾ ಆನೆಕ್ಸ್ ಲಾಲ್ಬಾಗ್ ಮ್ಯಾಂಗ್ಳೂರ್. MG Road, Shivana Nagori, Vinod Comfort, Mr. Chirag Chiramit, Precision India Private Limited, RS Shettian, Athena Hospital, Mangalore, Mr. Sudhakar, Winegate, Mangalore.
ವೀರಯೋಗಿಗಳ ಸಿಂಹ ಗರ್ಜನೆ. ಕದನ ಕಾಯಕಕ್ಕೆ 1837ರಲ್ಲಿ ಬ್ರಿಟಿಷ್ ಸಾಮ್ರಾಜ್ಯವೇ ನಡುಗಿತು. ಶತಮಾನದ ಸಂಗ್ರಾಮದ ನೆನಪು.
ಜನಕ್ಲೆಗ್ ಮಚ್ಚರ ಎಂಚಾಪುಂಡು. ಈ పొద్దుకు ఊర అరసులు కాంతు బైదను అరంతడికి లెక్కువేరు. బట్టి కాంతు బైదడ అరసులు తానే కాంతు బైద ಒಂಜಿ ಕಾಟು ಬೂತೋನು ನಂಬುವುದಾಗೆತ ಐರ್ದಾತ್ರ ಮುಲ್ಪ ಜನಕ್ಲೆಗ್ ದಿನದತ್ತರ ಬಂಗಾವೊಂದೊಂದಿಗೆ ತುಲಾ ಒಂಜ ಈ ಆ ದೈವನು ಬಿಡೋದು ಇಚ್ಚಿಂದ ನಿನ್ನ ದೈವನು ಪತ್ತೊಂದು ಸೂಂತಲಾಡಿ ಬರ್ಕೆರು ಕೊಟ್ಟು ಹೋಗೋರು ಪತ್ತರು ಐದು ಕಾಂತು ಬೈದೆ ರಾಜ್ಯರಾಗಲ ಬಿಡುವ ಆಟೆಯನ್ನ ಸೀತಾಯ ಗುಂಡಿಗಳನ್ನು ನಡೆಸಬೇಕು ಅಂದಾಗ ಅವನು ಒಲ್ಲ ಬಂದದ ಕಡುದುಕೊಂಡು ಕಣ್ಣೀರು ಪಾಡಂದು ಅಪ್ಪೆ ನನ್ನ ಇಂತಿ ಏಳು ಗತಿ ಅಂದು ಸುನ್ನೋಡು ಕುಳಿಕುವೇರು ಅಪಗ ಅಪ್ಪೆ ಬಾಲದ ಹೊರಟು ಬತ್ತದು ಇಂದ ಕಾಂತು ಬೈದ ಲಕ್ ಈ ನೀರಿಡು ಮೋನದೆಕ್ಕು ಈ ಊರು ಬುಡ್ದು ಪೋಡು ಪಂದು ಇಜ್ಜಿ ಅರಸುಲೆ ನಿನ್ನನ್ನು